ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚೋಲರ್ ಮಾತೆಲ್ಲ ನಿಖಿಲ್ತೊಂದಲ್ಲ ಭಾಗೀರಥಿ ಕನ್ನಡ ವ್ಲಾಗ್. ಫ್ರೆಂಡ್ಸ್, ಇನಿ ಮಂಜಾಲ್ ಬಿದ್ದದೆ ಅಂಚ ಮಂಜಲ್ ಸಾರಿ ತುಟ್ಟುದೆ ಏರ್ನಪ್ಪ ಮಂಜಲ್ ಅಂದಿಗೆ ಕೊಚ್ಚಿ ಭಾರತಿನ ಅಕ್ಕನ ಮಂಜಲ್ ಆನ್ ಎಂಗೇಜ್ಮೆಂಟ್ ಆದಿತ್ತಂಡು ಅಂಚ ಸುಮಾರು ದಿನದೊಕ್ಕ ಇತ್ತೆ ಮಂಜಲ್ ಕಾರ್ಯಕ್ರಮಗು ಬಿದ್ದೊಂದುಲ್ಲೆ ಸರಿ ಅಪ್ಪಗ ತೂಕ ಅಲ್ಪ ಎಂಕ್ ಮಸ್ತ್ ಬೇಲೈತು ನಡೆದವರ ವಿಡಿಯೋಸ್ ಮಸ್ತ್ ತಿಕ್ಕಂದು ತೂಕ ಏತ್ ಆಯ್ನಾತ್ ಎಂಕ್ ಏತ್ ಮನ್ಪರ ತಿರೋಣ ಆಯ್ನಾತ್ ಕವರ್ ಮನ್ಪರ ತುಪ್ಪೆ ಓಕೆ ಬಾಯ್ ಕಲ್ಪದಿಕ್ಕೆ ನಾನು ಪಿದರ್ದು ಪೂರ ಪೋದು ಇತ್ತೇವೆ ಮದಿಮೆದೆಲ್ಲ ಎತ್ತೆ ಅನ್ನ ಪೂರ ಚೇರ್ ಪೂರ ಸೆಟ್ ಮಂತದ್ದು ಇತ್ತಿತ್ತೇರು ಜವನೀರು ಪೂರ ಅಂಚ ಪೂರ ಬರೋಡ ಹತ್ರ ನನ್ನ ಎಂಕುಲು ಅಡಿಗಿಡುಲ್ಲ ಮಂಜ ಮಾತ್ರ ಹೆಂಗಿದೆ ಆಕಲು ಪಾಯಸ ರೆಡಿ ಮಾಡ್ಕೊಂಡು ಬಾಕಿದ ಪೂರ ಹರಿತ ಪಾಯಸ ಅವಳಿಗೆ ಅಂಚ ಹರಿತ ಪಾಯಸ ಮುಪ್ಪು ಬೇಯ್ತು ಫ್ರೈನರ್ ನೀರು ಅಂಚೆನೆ ಮುಲ್ಪ ಇತ್ತೆ ಮಂಜಲ್ ಸಾರಿ ಕೊರಿಯರ ಬತ್ತೇರು ಆನನ ಇಲ್ಲಾರ್ದು ಅಂಚ ಕೊರ್ದಾನಾಗ ಒಂಜಿ ವಿಡಿಯೋ ಮಂತೇನೆ ಸಾರಿ ಸೂಪರ್ ಇತ್ತುಂಡು ಅಲ್ಲ ನನ್ನ ನಿಕಲು ತುತ್ತೊಂದು ಬಣ್ಣಾಗ ಅಲ್ಲೆನ ನಿಕಲೆ ತೂಲಿ ಅಂಚೆನೆ ಮುಲ್ಪ ದೇವತಾ ಕಾರ್ಯ ಅಂದು ಉಂಡು ಅಂಚ ದೇವತಾ ಕಾರ್ಯಕ್ಕೋಸ್ಕರ ಮುಲ್ಪ ಮಾಮ ಬೊಕ್ಕ ಮೈತ್ರನಾಕಿ ಪೂರ ಸೇರ್ದು ಮುಲ್ಪ ರೆಡಿ ಮಂತೊಂದು ಉಳ್ಳೇರು ಅಂಚನೆ ಜೈವಣ್ಣನ ಅಪ್ಪ ಉಳ್ಳೇರು ನಿಕ್ಲೆ ಗೊತ್ತಿಪ್ಪು ಏರು ಬಣ್ಣದು ಜೈವಣ್ಣ ಏರಂದು ಅಂಚ ಬೊಕ್ಕ ಮುಲ್ಪ ಆಕ್ಲ ಮಂಜಲ್ ಸಾರಿ ಕೊಂತನ ಹಿಡ್ದೊಕ್ಕ ಮುಲ್ಪ ತರೆಕ್ ಪೊನ್ನಾಗ ಎಣ್ಣೆ ಪೂರ ಪೂಜಿದು ಐರ್ದೊಕ್ಕ ಐನು ಬಗೆತ ಪೂದೀಪುನ ಕ್ರಮ ಉಂಡು ಅಂಚೆನೆ ಕಾಲೊಂಗುರ ಅಂಚ ಪೂರ ದೀಪೇರು ಅಂಚ ಮುಲ್ಪ ಇತ್ತೆ ಪೊನ್ನನ ರೆಡಿ ಮಂತೊಂದು ಉಳ್ಳೇರು ಮಾತೆಲ್ಲ ಇತ್ತೆ ಒಂಜಿ 5 ಜನ ಈಜಿನ 7 ಜನ ಇಂಚ ಏತ್ ಜನ ಪಂಡದು ಒಂಜಿ ಲೆಕ್ಕದಿದು ಅಂಚ ಪೊನ್ನಾಗೆ ತರಕೆ ಎಣ್ಣೆ ಪಾಡ್ದು ಐಕ ಐನು ಬಗೆತ ಪೂನು ದೀಪುನೆ ಮುಲ್ಪ ಐನು ಬಗೆತ ಪೂ ಪಂಡ ಸೇವಂತಿಗೆ ಅಬ್ಬಂತಿಗೆ ಪಿಂಗರ ಬೊಕ್ಕ ಗುಲಾಬಿ ಅಂಚ ನಿಕ್ಲೆ ತೋಜೊಂದಿಪ್ಪಲ್ಪ ಮಲ್ಲಿಗೆ ಅಂಚ ಆತ ಪೂರ ಸೇರ್ದನಾಗ ಐನು ಬಗೆ ಪೂ ಆಪುಂಡು ಐನು ಬಗೆ ಪೂ ಬೊಕ್ಕ ಲಾಸ್ಟ್ಗೆ ಅಕ್ಲು ಕೊಂತನೆ ಇಟ್ಲ ಪೂ ಇಪ್ಪುಂಡು ಅಂಚ ನಮ್ಮ ಮೂಲು ಐನು ಬಗೆ ದೀನ ಪೂಲ್ನ ಅಕ್ಲು ಕೊರ್ನೆ ಚೂಚೂರು ಪೂಲ್ನ ನಮ್ಮ ಪೊಣ್ಣಾಗ ನಮ್ಮ ಮುಡಿಪೊಡು ಬೊಕ್ಕ ಬಾಕಿದ ಕ್ರಮ ಪೂರ ಬೊಕ್ಕ ಮನ್ಪುನೆ ಮುಲ್ಪ ನೆಕ್ಸ್ಟ್ ಮುಲ್ಪ ಮೂಗುತ್ತಿ ಬೊಕ್ಕ ಕಾಲೊಂಗ್ರೆ ಪೂರ ಅಂಚಿರ್ದೆ ಕೊರ್ಪೇರ ಹಣ ಕೊಡಿರ್ದು ಕೆಲವು ತಿಕ್ಕಡು ಪಂಡ ಎನ್ನ ಊರುಡು ಪಂಡ ಎಂಕುಲೆ ದೇಪುನೆ ಕಾಲೊಂಗ್ರೆ ಪೂರ ಬೊಕ್ಕ ಮೂಗುತ್ತಿ ಪೂರ ಚೇಂಜ್ ಅನ್ಪರೆಜ್ಜಿ ಬೊಕ್ಕ ಮುಲ್ಪ ಎನ್ನ ಕಂಡನಿ ಇಲ್ಲದ ಊರುಡು ಪಂಡ ಆನ ಕಡೆ ಇರ್ದು ಅಕ್ಲು ಎಂಕ್ಲೆ ಪೂರ ಕೊರ್ಪೇರು ಪೊಣ್ಣಾಗ ಮೂಗುತ್ತಿ ಆವಡು ಕಾಲೊಂಗ್ರ ಆವಡು ಅಂಚ ಅವೇನು ಮುರ್ತೊಲಿ ಆಯ್ನಾಲು ಕಾರಕ್ಕೆ ದೀಪುನು ಅಂಚ ಅವು ಮುರ್ತೊಲಿ ಎನ್ನ ಸೈಡ್ ಇಡ್ಲ ಮುರ್ತೊಲಿಯೇ ದೀಪುನೆ ಅಂಚ ಮುಲ್ಪ ಅಂಚ ದೀಪುನೆ ಅಂಚನೆ ಇತ್ತೆ ಅಲ್ಪ ಮದಿಮಲೇನು ಅಲ್ಪ ಗುಯದ ಕೈತಲೆ ಒಂಜಿ ದೇವೇರ್ನ ಕಾರ್ಯ ಮನ್ಪರೆ ಉಂಡು ಐಕೋಸ್ಕರ ಮುಲ್ಪಾಡ್ದು ದೇವೇರನ ಅಡೆಗೆ ಗುಯದ ಕೈತಲೆ ಪತ್ತೊಂದು ಪೋಪೇರು ಪಂಡ ಎದುರುಡು ಬಟ್ಟಲು ಒಟ್ಟೊಂದು ಪತ್ತೊಂದು ಪೋಪುಂಡು ಏರಂಡಲ ಹಾಪುಂಡು ಅಂಚ ಅವೇ ಒಟ್ಟು 7 ಜನ ಇಜ್ಜಿನ 5 ಜನ ಮುಲ್ಪ ಬೋರ್ಡ್ ಹಾಕೊಂಡು ಅಂಚೆ ನಿಂಚ ಬೊಲ್ದು ಕುಂಟು ಪತ್ತೊಂದು ನಡುಟು ಮದಿಮಲ್ಲ ಅಮ್ಮ ಉಂಟುದು ಪಂಡ ಮದಿಮಲ್ಲ ಅಮ್ಮನ ಕೈಟ್ ದೀಪ ಬೊಕ್ಕ ನಮ್ಮ ಇಲ್ಲಡೆ ವಾ ದೇವೇರು ಪಂಡದು ಪಂಡ ಕೆಲವರಿಗೆ ಪುಂಚ ಇಪ್ಪುಂಡು ಕೆಲವರಿಗೆ ಪಾದೆ ಪೂ ಇಪ್ಪುಂಡು ಅಂಚ ಮುಲ್ಪ ಪಾದೆ ಪೂಗೆ ಅವೇನು ಎಂಕ್ಲೆಗ್ ಎಣ್ಣೆ ಇಲ್ಲಾಡು ಪುಂಚದ ಮಣ್ಣು ನೆನ್ಪೇರು ಅವು ಅಂಚ ಮುಲ್ಪ ಪಾದೆ ಪೂನು ಕುಣದು ಅಲ್ಪ ಗುಯದಾಗ ಐತಲ್ಲ ದೀದು ಕೆಲವು ಕ್ರಮ ಪುರ ಮಂತದು ಐದೊಕ್ಕ ಅಲ್ಪ ದೇವರಿಗೆ ಕೈ ಮುಗಿದು ಮದಿಮಲ್ ಕೈ ಮುಗಿನೊಂಡು ಮುಖ ಮಾತೆಲ್ಲ ಕೂಡ್ದು ಕೈ ಮುಗಿದು ಅಲ್ಪದ ಕ್ರಮ ಮುಗಿತದು ಕೂಡ ರಿಟರ್ನ್ ಅಂಚೆನೆ ಇಲ್ಲದಲ್ಲ ಈಗ ಬರಿಯರುಂಡು ಬಟ್ ಅಲ್ಲಿ ರಿಟರ್ನ್ ಬೊಟ್ಟೊಂದು ಬೊಲ್ದು ಕುಂಟು ಪಾತದು ಅಂಚ ಮಾತೆಲ್ಲ ಅಲ್ಲೇನು ಒಂಜಿಲೆ ತಂದು ಬರ್ತದೆ ಉಲಾಯಿ ಪೊಗ್ಗವನ ಒಂಜಿ ಕ್ರಮ ನಿಕ್ಲು ನೆಟ್ಟೆ ತೂವೊಂದಿಪ್ಪರು ಎನ್ನ ವೀಡಿಯೋ ತೂವೊಂದಿಪ್ಪನಕ್ಲೆಗೆ ಸಾಧಾರಣವಾದ ಮಾತೆರೆಗಳ ಗೊತ್ತಿಪ್ಪು ಪಂಡ ಯಾನು ಸುಮಾರು ವೀಡಿಯೋಡು ಮಂಜಲ್ ವೀಡಿಯೋ ಮದಿಮೆದ ವೀಡಿಯೋ ಆದಿಪ್ಪಡು ಮಂಜಲ್ದ ವೀಡಿಯೋ ಆದಿಪ್ಪಡು ಎಂಗೇಜ್ಮೆಂಟ್ ಅಪ್ಪೆದ ಸುಮಾರು ವೀಡಿಯೋ ನಿಕ್ಲೆ ಬತ್ತಿಪ್ಪು ಅಂಚ ಎನ್ನ ಊರದ ಕ್ರಮಲ ಬೊಕ್ಕ ಎನ್ನ ಕಂಡನಿ ಇಲ್ಲದ ಕ್ರಮಲ ನಿಕ್ಲೆ ಸಾಧಾರಣವಾದ ಮಾತೆರೆಗೆಲ್ಲ ತೆರಿದಿಪ್ಪು ಆಂಡಲ ನಮ್ಮ ಇಲ್ಲದ ಒಂಜಿ ನಮ್ಮ ಕುಟುಂಬದ ಮದಿಮೆ ನನಗೆ ನಮ್ಮ ಅವೇನು ಮನ್ಪುಡಾಪುಂಡು ಅಂಚೆನೆ ಮುಲ್ಪ ಮಟ್ಟೆಲಿ ಇಂಜಾವನು ಅನ್ಪೇರು ಆಕ್ಲು ನೆಟ್ಟೆ ಕೊಂತ ನಾರಿನ ಮಟ್ಟೆಲಿ ಇಂಜಾವರೆ ಉಂಡು ಪೊಣ್ಣಾಗ ಅಂಚೆನೆ ಮಂಜಲ್ ಇಂದು ಮಂಜಲ್ ಎಣ್ಣೆಲ್ಲ ಪಾಡ್ದು ಮುಲ್ಪ ರೆಡಿ ಮಂತೊಂದುಲ್ಲೇರು ಮದಿಮಲಿಗೆ ಪೂಜಾರಿ ಅಂದೆ ಅಂಚನೆ ಮುಲ್ಪ ಲಾಸ್ಟ್ಗನಾಗ ಮಾತೆರ್ನ ಹಿರಿಯರನ್ನ ಕಾರು ಪತ್ತದು ನಮ್ಮ ಮಟ್ಟೆಲಿತ್ತಿನ ಆರಿನ ಹಿರೇಕ ಪಾಡ್ದು ಅಲ್ಪ ದೇವರಿಗೆ ಕೈ ಮುಗಿನ ಕ್ರಮ ಒಂಜಿ ಅಂಚೆನೆ ನೆಕ್ಸ್ಟ್ ಮುಲ್ಪ
ಅವು ಪೂರ ಆದು ಪೊನ್ನಾಗ ನಮ್ಮ ಮಂಜಲ್ ಪೂಜೆನ ಉಲಾಯಿಡ್ದು ದೇವರನ ರೂಮುಡು ಫಸ್ಟ್ ಎಂಕ್ಲು ಮಂಜಲ್ ಪೂಜಿದ್ದು ಐಡ್ದೊಕ್ಕ ಅಂಚೆನೆ ಮುಪ್ಪೈತೆ ಉಲಾಯಿ ಕೆಲವು ಕ್ರಮ ಉಂಡು ಮಂಜಲ್ ಪೂಜೆ ರೆಂಡು ಬೊಕ್ಕ ಎಂದು ಅನ್ಪೇರು ಬಾರು ಕೊಟ್ಟುಂಡು ಅನ್ಪೇರು ಎಂಕ್ ಸರಿಯಾದ ಪನಿಯರು ಗೊತ್ತು ಜೌದಾಯ್ತು ಅಂದ ಸಂಗತಿ ಅಂಚ ಅವು ಪೂರ ಮಲ್ತೇನೆ ಹಿಡ್ದು ಬೊಕ್ಕ ನೆನಪನಿಗೆ ತೋಜೊಂದು ಇಪ್ಪರು ದೇವಂಡಾಯ್ತು ಆರಿ ಕೆಲವು ತಿಗಡೆ ಬಾರದ ಪಾಡುವೆರು ಮುಲ್ಪ ಆರಿ ಬೊಕ್ಕ ಬಚ್ಚಿರೆ ಬಜ್ಜೆ ಪೂರ ದೀದು ಮುಲ್ಪ ಮಾತೆರ್ಲ ಐತೆ ಮದಿಮಲ್ಲ ಪತ್ತೋಡು ಬೊಕ್ಕ 5 ಜನ ಉಂತಿನಾಕಲ್ಲ ಪತ್ತೋಡು 5 ಜನ ಎಲೆಯನೆ ಕರ್ದಿಂಚಿ ಪನ್ನೊಂದುಲ್ಲೆ ಅಂಚ 6 ಜನ ಉಂತಿನಾಕಲ್ಲ ಆ ಕ್ರಮವನ್ನು ಮುಲ್ಪ ಬಂತದು ಅಂಚ ಈ ಕ್ರಮ ಇಜ್ಜಿ ಅನ್ನ ಮಂಜಲ್ ಪೂಜಿನ ಕ್ರಮ ಕೂಡ ಪಿದಾಯಿರ್ದೆಲ್ಲ ಉಂಡು ಮುಲ್ಪ ಪೂರ ರೆಡಿ ಮಂತೊಂದುಲ್ಲೇರು ಮಾಮಿನಾಕಲು ಪೂರ ಅಲ್ಲ ಅಮ್ಮ ಅವಡು ಬೊಕ್ಕಲ್ಲ ಮಾಮಿನಾಕಲು ಪೂರ ರೆಡಿ ಮಂತ ತುಳ್ಳೇರು 4 ಚೊಂಬು ದೀದು ನಡುಟ್ಟು ಬಿಂದಿಗೆ ದೀತೇರು ಅಂಚೆನೆ ಹಲೆಗೆ ಕುಲ್ಲರೆ ಮುಲ್ಪ ಮನೆ ದೀತೇರು ಮನೆ ತಮ್ಮಿತ್ತು ಮಂಜಾಲ ಪೂರ ದೀತೇರು ಅಂಚ ಹಲೆಗೆ ಆ ಸೈಡ್ ಕುಲ್ಲದೇರು ಕುಲ್ಲದು ಇತ್ತೆ ಫಸ್ಟ್ ಅಮ್ಮ ಮಂಜಲ್ ಪೂಜಿನ ಕ್ರಮ ಐರ್ದೊಕ್ಕ ಒರಿಯರಿ ಏರು ಮಾತ ಉಂತುದೇರು ಆಕಲ ಮಾತೆಲ್ಲ ಅಲ್ಲಿಗೆ ಮಂಜಲ್ ಪೂಜಿದ್ದು ಅಲ್ಪ ಒಕ್ಕ ಒಂದು ಚೊಂಬುನು ತಪ್ಪ ರೆಂಡು ಒಂಜೆಡ್ದು ಒಂಜಿ ಚೊಂಬುನು ತಪ್ಪ ರೆಂಡು ಮಸ್ತ್ ನಿಗ್ಲೆಗೆ ಏನು ಪನ್ನೋಡು ನೆಜ್ಜಿ ಪಂಡ ಮಾತ ಮದಿ ಮೇಡ್ಲ ಇತ್ತಿನ ಕ್ರಮನೇ ಇಂದು ಮಾತ ತಿಗಳ ಉಂಡು ಮುತ್ತೊಲಿ ಕೈಟ್ ಬಾತೊಂದು ಚೊಂಬುನು ನಿಜ ಚೇಂಜ್ ಮನ್ಪುನ ಲಾಸ್ಟಿಗೆ ಪೂರ ಆಯ್ನ ಹಿಡ್ದೊಕ್ಕ ಮದಿ ಮಲೆಗೆ ಬಿಂದಿಗೆ ಹಿಡಿತಿನ ನೀರನ್ನು ಮೈಪುಣೆ ಬೊಕ್ಕ ಲಾಸ್ಟಿಗೆ ಅಲ್ಪ ಇತ್ತಿನ ಬೈತ ಕಟ್ಟೋಣ ಪೂರ ಅವೇನು ಪೂರ ಮದಿಮಾಲ ಪೆಜ್ಜೋಡು ಒಂದು ಕ್ರಮ ಅಣ್ಣ ಮುಲ್ಪ ಮಾತೆಲ್ಲ ಪೆಜ್ಜೊಂದುಲ್ಲೇರು ಮದಿಮಾಲ ಎಡೆಗೆ ಇಟ್ಟು ಪೆಜ್ಜೋಡೊಂದು ಕ್ರಮ ಎಣ್ಣ ಉರುಡು ಮುಲ್ಪ ಮಾತೆಲ್ಲ ಪೆಜ್ಜೊಂದುಲ್ಲೇರು ಅಂಚ ಅವೇನು ಪೂರ ಪೆಜ್ಜಿನೇ ಹಿಡ್ದೊಕ್ಕ ಮದಿಮಾಲನ ಅಪ್ಪೆ ಮುಲ್ಪ ದೀಪ ಆರತಿ ಮಂತದು ಬಚ್ಚಿರೆ ತಿನ್ನೋಡುಗೆ ಆ ಟೈಮುಡು ಅಂಚ ಬಾಯಿಗೆ ಬಚ್ಚಿ ಪೂಳು ಪಾಡೊಂದು ಅಲ್ಲ ಕೆಬಿನ ಉರ್ಪುನ ಒಂಜಿ ಕ್ರಮ ಉಂಡು ನಿಕ್ಲನೆಟೆ ತುಳೆ ಅವು ಪೂರ ಕ್ರಮ ಅದು ಇತ್ತೆ ಅವೇನು ಪೂರ ಪೆಜ್ಜಿನ ವಸ್ತುನು ಪೊಣ್ಣನ ಕೈಟ್ಟು ಕೊರ್ತಿಪ್ಪೇರು ಆ ಪೊಣ್ಣು ಕೊನೋದು ಇತ್ತಲ್ಪ ಬಾರೆ ಕಟ್ಪರಂಡು ಆ ಬಾರೆದ ಮುದೇಲು ದೀಯೋಡು ಬಾರೆದ ಮುದೇಲು ದೀದು ಐರ್ದೊಕ್ಕ ಪೊಣ್ಣು ಬಾರೆನ ಕಟ್ಪೊನು ಪಂಡ ಏತೆ ನಮ್ಮ ಮದಿಮೇನು ತೂದಿತ್ತನಲ್ಲ ನಮ್ಮ ಮದಿಮಲ ಅಂದಾನಾಗ ನಮಕ್ ತಟಪಟ ಆಪುನ ಸ್ವಭಾವ ಜಾಸ್ತಿ ಅವು ಒಂಜಿ ಅನಿವಾರ್ಯ ಪನೊಲಿ ಪಂಡ ಆ ಟೈಮುಡು ನಮಕ್ ಮಾತೆಲ್ಲ ಅಲ್ಪ ಮುಲ್ಪ ಅನ್ಪಂಡಾಗ ನಮಕ್ ತಟಪಟ ಆಪುನು ಅಂಚೆನೆ ಎಂಕ್ಲ ಪೊಣ್ಣಾಗಲ ಆಂಡು ತೊಂದರೆ ಇಜ್ಜಿ ಅಂಚೆನೆ ರಿಟರ್ನ್ ಬರ್ತದ ಕೂಡ ಅಲ್ಪ ದೀದು ಲಾಸ್ಟ್ಗೆ ಅಲ್ಲಿ ಬಾರೆ ಕಟ್ತದೆ ಅದು ಪಿರ ತಿರ್ಗಂದೆ ಸೀದಾ ಪೋಡು ಅಂಡ ಮಾತೆರೆಗಳವು ಪಂಡ ಆ ಟೈಮು ನಮ್ಮ ಮದುವೆಂದನಾಗ ನಮಕ್ ಅವು ಮಂಡೇ ಪೋದಿಪ್ಪುಜಿ ನಮ್ಮ ಬೊಕ್ಕೊರಿಯಾಗ ಪನೀರ ನಮಕ್ ಸುಲಭ ಆಪುಂಡು ನಮ್ಮ ನನಗ ಅವು ಮಸ್ತ್ ಕಷ್ಟ ಆಪುಂಡು ಅವು ಎಂಕ ಅನುಭವ ಉಂಡು ಐಕೋಸ್ಕರ ಅಂಚೆನೆ ಅಂಚ ಮದಿಮಾಲಿತ್ತೆ ಮೀದು ಪೂರ ಅಕ್ಲು ಕೊರ್ನೆ ಸಾರಿ ಪಂಡ ಮಂಜಾಲು ಸಾರಿ ಕೊರ್ತೇರು ಸೂಪರ್ ಸಾರಿ ಹಿಂಗೆ ಮಸ್ತ್ ಇಷ್ಟ ಅಂಡ ಆ ಸಾರಿ ಅವು ಕೊರ್ತೇರು ಅವೇನು ಕೊರ್ದು ಹಾಲು ತೂತೊಂದು ಇತ್ತೆ ಬರ್ಪುಣೆ ಪಂಡ ದ್ವಾರದ ಮುಖಾಂತರ ಬರಿಯರೆ ಇಜ್ಜಿತ್ತೆ ದ್ವಾರದ ಮುಖಾಂತರ ಬರ್ಪುಣೆ ಬೊಕ್ಕ ಅಂಚ ಇತ್ತೆ ದ್ವಾರದ ಈ ಪೇಟೆ ಬರೋಂದುಲ್ಲೇರು ಮುಲ್ಪ ನಿಕ್ಲು 6 ಇಂದು ಒಂಜಿ ಇಂದು ಪನ್ನೊಂದುಲ್ಲೇರು ಅವೇನು ನಿಕ್ಲು ಕೇಳಲೆ ಐದೊಕ್ಕ ಮದಿಮಲ್ ಉಲಾಯಿ ಪೊಗ್ಗುನ ಟೈಮುಡು ಮುಲ್ಪ ಮೂಜಿ ಸತಿ ಮೈಪುನು ಬೊಟ್ಟರೆಂಡು ಉಲಾಯಿ ಬಣ್ಣಾಗ ಐಕದಾಯ್ತನ ಒಂಜಿ ಅರ್ಥ ಇಪ್ಪುಡು ಎಂಕ್ ಮಲ್ಲ ಅರ್ಥ ಪೂರ ಗೊತ್ತಿತ್ತನ ಅಲ್ಲಿ ಅನತ್ತು ಅಂಚೆನೆ ಮುಲ್ಪ ದೇವತ ಕಾರ್ಯ ಪೂರ ರೆಡಿ ಮಂತದ ಇದ್ದಿತ್ತೇರೆ ಆ ಕಡೆ ಅವೇನಿತ್ತೆ ರೆಡಿ ಒಂದು ಮುಲ್ಪ ಕೈ ಮುಗ್ಗೆರೆ ಪೂರ ರೆಡಿ ಆದ ಪೂರ ಆತಂಡು ಅಂಚೆ ರೆಡಿ ಮಂತನ ಇಟ್ಟಿತ್ತೆ ದೇವರಿಗೆ ಕೈ ಮುಗಿನ ಕ್ರಮ ಮುಲ್ಪ ನೆಕ್ಸ್ಟ್ ಮುಲ್ಪ ಕುಲೆಕ್ಲೆ ಬಲಸುನ ಕ್ರಮಲು ಉಂಡು ಪಿದ ಹಿಡ್ದು ಅವೇನು ನೆಟ್ಟು ವೀಡಿಯೋ ಮಂತದೆ ಇತ್ತೆ ಮುಲ್ಪ ದೇವರ ಕಾರ್ಯ ಅವನುಂಡು ಅವು ಪೂರ ಆಯ್ನ ಹಿಡ್ದೊಕ್ಕ ಮಾತೆರೆಗೆಲ್ಲ ಆರತಿ ಕೊನತು ಕೊರೊಂದುಲ್ಲೇರು ಎನ್ನ ಹಸ್ಬೆಂಡ್ ಅಂಚೆನೆ ವೀಡಿಯೋಗ್ರಾಫರ್ ಆದ ಎನ್ನ ಮೈತ್ರಿ ಉಂಟುದಿ ನಿಕ್ಲಿ ತೋಜೊಂದಿಪ್ಪು ಆ ಸೈಡ್ ಅಂಚ ಬೊಕ್ಕ ಮುಲ್ಪ ತೊಲೆ ಕುಲೆಕ್ಲೆ ಬಲ್ಲ ಸರಿ ಅಂದು ಹೀರೆ ಪೂರ ಪಾಡ್ದು ರೆಡಿ ಮಂತೊಂದುಲ್ಲೇರು ಪಂಡ ನಾರ್ಮಲ್ ಅದು ಏಪಲ್ಲ ನಮ್ಮ ಇಂಚನ್ನು ಮನ್ಪು ಅಂಚೆನೆ ಕ್ರಮ ಪಾಡ್ದು ಮುಲ್ಪ ನಮ್ಮ ಏತ ಬಗ್ಗೆ ಮಂತದ ಪಂಡ ಇಂದು ಮುಲ್ಪದ ಅಡಿಗೆನು ನಮ್ಮನೆ ಪೊಂಜೋನಾಕ್ಲೆ ಮನ್ಪೊಡು ಏನು ಫಸ್ಟ್ದ ವೀಡಿಯೋಡು ಮುಲ್ಪ ಎಂಕ್ಲು ಅಡಿಗೆ ಮಂತೊಂದುಲ್ಲ ಅನ್ಪಂಡೆ ಅವು ನಮ್ಮ ಇರೇಟ್ ಬಲಸರ ಮಾತ್ರ ಬೊಕ್ಕ ಪಿದೈದಕ್ಲೆಗ್ ಬೇತೆನೆ ಅಡಿಗೆ ರೆಡಿ ಮಂತೊಂದು ದೀತೇರು ರೆಡಿ ಮಂತದ ಆತಂಡು ಇಂದು ಉಳ್ಳಾಯಿಗೆ ಬಲಸನಾಗ ನಮ್ಮನೆ ಉಳ್ಳಾಯಿರ್ದ ದಿಕ್ಕೆಲ್ಡು ಪೂರ ಮನ್ಪೊಡು ಒಂದು ಒಂಜಿ ಕ್ರಮ ಕೆಲವು ದುಂಬುದಾಕ್ಲ ಹಿರಿಯರು ಮಂತನ ಕ್ರಮ ಆದಿಪ್ಪು ಅವೇನು ನಮ್ಮ ಇತ್ತೆದಾಗ್ಲು ಬರ್ತದ ಅವೇನು ವಿರುದ್ಧ ಮನ್ಪೊಲೆಕ ಇಜ್ಜಿ ಖಂಡಿತ ಅದು ಅಂಚೆನೆ ಅಂಚ ಯಾನು ಅಕ್ಕ ಮಾಮಿ ಬುಕ್ಕ ಒಂದು ಮಿಗ್ದಿ ಪೂರ ಸೇರ್ದು ಮುಲ್ಪ ಎಂಕ್ಲು ಮಾತ ಬಗೆನೆಲ್ಲ
ಇರೇಟ ಬಲಸ ಅನ್ಪೊಂದುಲ್ಲ ಈ ಕ್ರಮನು ನಿಕಲು ತೂವೊಂದು ಪೋಲೆ ನಿಕಲೆಗ್ ಮುಲ್ಪ ದಾದ ಮತ ಕ್ರಮ ಉಂಡೊಂದು ಗೊತ್ತಾಪುಂಡು. ಓಕೆ ಮುಲ್ಪ ಎಂಕ್ ವೀಡಿಯೋ ಪೂರ ಮನ್ಪರೆ ತಿಕ್ಕಜ್ಜಿ ಎನ್ನ ಮೈತ್ ನನ್ನ ಮಲ್ಲ ಮಗಲು ಫುಲ್ ವೀಡಿಯೋಸ್ ಪೂರ ದೆತ್ತಲು. ಥ್ಯಾಂಕ್ ಯು ಸೋ ಮಚ್ ದೀಪ್ತಿ. ಅಂಚ ಪೂರ ಬಲಾಸಿನ ಹಿಡ್ದೋಕ ಲಾಸ್ಟ್ದ ಕ್ರಮ ನೀರು ಪೂರ ಮುಚ್ಚಿ ಸುತ್ತೊಂದು ಮಂತದ್ದು ಅವೇನು ನೀರು ತೀರ್ತು ಬಿಡ್ಪುನ ಕ್ರಮ ಅವೇನು ಮದಿಮಲ್ನ ಅಪ್ಪಲ ಅಮ್ಮಲ ಮುಲ್ಪ ಮಂತೊಂದು ಉಳ್ಳೇರು ನಿಕಲು ತೂವೊಂದಿಪ್ಪರು ಅಂಚೆನೆ ಲಾಸ್ಟ್ ಅದು ಮನೆಟ್ ಕನ್ನಡಿ ಬರ್ಚನೆ ಬೊಕ್ಕ ಬಚ್ಚಿರ ಪೂಲು ಪೂರ ದೀಪಿರು ದಾಯಿಗೆ ಬಂದು ಕೇನ್ನಾಗ ಅಕ್ಲು ಬಂಡೇರು ಅಕ್ಲು ಬಲಸ್ ಎಂಕ್ಲು ಅಕ್ಲು ಬತ್ತದು ಮುಲ್ಪ ಪೂರ ಆದು ತರೆ ಬರ್ಚಿದ್ದು ಬಚ್ಚಿರೆ ತಿಂಡದು ಅಂಚ ಪೋಪೇರನ್ನು ಒಂಜಿ ಕ್ರಮ ಅಂಚನೆ ಮುಲ್ಪ ಒಣಸಲ ರೆಡಿ ಆದುಂಡು ಅಂಚ ಒಣಸ್ಗೆ ಪೂರ ಜನ ಕುಳ್ಳುದು ಮುಲ್ಪ ಒಣಸ್ ಬಂತೊಂದೆರ್ಲೇರು ನೆಕ್ಸ್ಟ್ದ ಫಸ್ಟ್ದ ಪಂತೆದ ಎಂಕ್ ದೆಪ್ಪರೆ ಆತಜಿ ನೆಕ್ಸ್ಟ್ದ ಪಂತೆದ ದೆತ್ತೆ ಲಾಸ್ಟ್ದ ಪಂತೆ ಎಂಕುಲು ಮಾತೆಲ್ಲ ಇಲ್ಲದಾಕಲು ಮದಿಮಲು ಪೂರ ಎಂಕುಲು ಕುಳ್ಳುದು ಮುಲ್ಪ ಒಣಸ್ ಬಂತೊಂದುಲ್ಲ ಅಂಚನೆ ಜೋಕ್ಲು ಪೂರ ಲಾಕ್ಲಾಕದು ವೀಡಿಯೋ ಅನ್ಪುನಾಗ ಲಿತಿಕ ಪೂರ ತಿಳ್ತೋದುಲ್ಲಾಲು ಎನ್ನೊಟ್ಟಿಗೆ ಕುಳುದು ಹಾಕಲ್ಲ ಬತ್ತದು ಎನ್ನೊಟ್ಟಿಗೆ ನಿತ್ತೇರು ಅಂಚ ಮುಲ್ಪ ಒಣಸ್ ನಿಕಲು ತೂವೊಂದಿಪ್ಪರು ಸೂಪರ್ ಆತಂಡು ಅಡಿಗೆ ಒಣಸ್ ಪೂರ ಅಂಚೆನೆ ಮೆಹಂದಿ ಕಾರ್ಯಕ್ರಮಲ ಬಯ್ಯನಾಗ ಮೆಹಂದಿ ದೀಪನ ಕಾರ್ಯಕ್ರಮ ಉಂಡು ಪಂಡದು ಎಂಕುಲು ಪಕ್ಕ ಪೂರ ರೆಡಿ ಪೂರ ಮಂತ ಅಂಚನೆ ಮದಿಮಲು ಮೆಹಂದಿ ಫಂಕ್ಷನ್ಗೆ ರೆಡಿ ಆಯಲು ಬಯ್ಯದ ಪಂಡ ಸಾರಿ ಪೂರ ದೇತದು ನಾರ್ಮಲ್ ಅದು ಸಿಂಪಲ್ ಅದು ಒಂಜಿ ಸೂಪರ್ ತೋಜೊಂದಿತ್ತಲ್ಲ ಎಂಕಲ್ನ ಮದಿಮಲು ನಿಕಲು ತೂವೊಂದಿಪ್ಪರು ಒಂದು ಕ್ಯೂಟ್ ಅದು ತೋಜೊಂದಿತ್ತಲ್ಲ ಅಂಚೆನೆ ಫಸ್ಟ್ ಮುರ್ತೋಲಿ ಮೆಹಂದಿ ದಿಯೊಂದುಲ್ಲ ಪಂಡ ಅಲ್ಪರ್ದು ಕೊಂತುನ ಮೆಹಂದಿನ ಕಡೆದು ಎಂಕ್ಲು ಮುಲ್ಪ ದೀಪುನ ಕ್ರಮ ಅಂಚೆನೆ ನೆಕ್ಸ್ಟ್ ಮಾಮಿ ಐದೊಕ್ಕ ಅಲ್ಲ ಅಮ್ಮ ಐದೊಕ್ಕ ಎಂಕುಲು ಅಂಚೆನೆ ಒರಿಯೊರಿಯೆ ಬತ್ತದು ಮುಲ್ಪ ಮೆಹಂದಿನ ದಿಯೊಂದುಲ್ಲ ನಿಕಲ್ಲ ತೂವೊಂದು ಪೊಳೆ. ಓಕೆ ಮೆಹಂದಿ ಶಾಸ್ತ್ರ ಪೂರ ಆಯ್ನ ಹಿಡ್ದೊಕ್ಕ ಸರಿಯಾದ ಮೆಹಂದಿ ದಿಯೋಡ ಆಪುನ ಮದಿಮಲಿಗೆ ಸೋಕು ಮಂತದ ಮೆಹಂದಿ ದೀಕಂದು ಬಂಡದು ಮುಲ್ಪ ಮೈತ್ ನನ್ನ ಮಗಲು ಮೆಹಂದಿ ದಿಯೊಂದುಲ್ಲಾಲು ಮಸ್ತ್ ಶೋಕು ಮಂತದು ದಿಯೊಂದುಲ್ಲಾಲು ಅಂಚನೆ ಮದಿಮಲ್ಲ ಮೆಹಂದಿ ದೀಪಲು ಸೂಪರ್ ಆದ ದೀಪಲು ಮಾತೆಲ್ಲ ಮದಿಮಲಿಗೆ ಮೆಹಂದಿ ದಿನ ಮದಿಮಲ ಮುಲ್ಪ ಎಂಕ್ ಮೆಹಂದಿ ದಿಯೊಂದುಲ್ಲಾಲು ಎಂಕ್ ಅವೊಂಜಿ ಮಸ್ತ್ ಖುಷಿ ಅಂಡ್ ಇನ್ನೊಂಜಿ ಮರಪರ ಒಂದಿನ ಒಂಜಿ ಅನುಭವ ಎಂಕ್ ಅಂಚ ಮೆಹಂದಿ ದೀನಾಗ ಎಂಕಲ್ಲ ನನ್ನ ನೆನಪ ಒಂದಿಪ್ಪು ಎಂಕ್ ಇಂಚಿನ ದಿನ ತಾನೆ ಅಲ್ಲಿ ಮೆಹಂದಿ ದೀತಲ್ಲ ಬಂಡದು. ಓಕೆ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಎಂಕ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುನ ಮರಪಡಿ. ಓಕೆ ಬಾಯ್.